ಹಾಯ್ ಫ್ರೆಂಡ್ಸ್, ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಅಕ್ಲಿಗೆ ಮಾತೆ ರೆಗ್ಯುಲರ್ ಥ್ಯಾಂಕ್ಸ್. ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಅಕ್ಲಿತ್ತ ಮನ್ಪ್ಲೆ ಈ ವಿಡಿಯೋನು ಫುಲ್ ತೂಲೆ ನಿಕ್ಲೇಕ್ ಬೋಡದೆ ಅನ್ ವಿಡಿಯೋ ಮನ್ಪುನೆ ಐಕ್ ಬೋಡದೆ ಫುಲ್ ವಿಡಿಯೋ ತೂಲೆ ಇನ್ನಿತ್ತ ವಿಷಯದ ಐತ ಬಂಡ ನಿಕ್ಲೆ ಗೊತ್ತಿಪ್ಪು ಎದುರು ಬರೆಯೋದು ಪಾಡ್ದೆ ಐಕರ್ದು ಒಂದು ಯೂಟ್ಯೂಬ್ ಕಾಸು ಬತ್ತುಂಡ ಒಂದು ಬುಕ್ಕ ಪಂಪೆ ಐರ್ದು ದುಂಬು ನಮ್ಮ ಡೈಲಿ ಐತಾರ ಒಂದು ಪೊಲಾಲಿಗೆ ಪೋಪ ಅಂಚನೆ ಇನ್ನಿಲ್ಲ ಪೋದಿತ್ತ ಐತ ವಿಡಿಯೋ ನಿಕ್ಲೆಗೆ ಇನ್ನು ತೋಜಾವ ತೀರ ರಡ್ಯುಲ್ಲರ ತೂಲೆ ಇತ್ತೆ ನಮ್ಮ ಪೊಲಾಲಿಗೆ ಪೋಂದುಲ್ಲ ಒಪ್ಪ ಡ್ರೈವಿಂಗ್ ಮಂತೊಂದುಲ್ಲೇರು ಕನ್ನಡಿದ ತೀರ್ಥದ ಆಯ್ತನ ನೇಲೊಂದುಂಡತ ಮಂಜಲ್ ಕಲರ್ದ ಐತ ಉಲೈ ಪುನ ಕರ್ಪೂರ ಅವು ಕಾರ್ಗ್ ಪರಿಮಳ ಬರಡಿಂದು ಅಲ್ಪ ಇದ್ದೀತನೆ ದುಯನ್ನ ಮೆಗ್ಗಿ ಅಲ್ಲೇನ ಒಂದ್ ವರ್ಷನಾಗ ಅಲ್ಲ ಮೋನೆ ತೋಜ ನಿಕ್ಲೆಗ್ ಎಂಕ್ಲು ಪೊಳಲಿಗೆ ಎತ್ತೊಂದು ಬತ್ತ ನಿಜವಾದ ಎಂಕ್ಲು ಅಂಚಿರ್ದ ಬರಿಯರೆ ನಿಜವಾದ ಇಂಚಿರತ್ತ ದಯಪಂಡ ಅಂಚಿ ಸೈಡ್ ಜನಕುಲು ರಶ್ ಆತ ಇನ್ನು ಜಾತ್ರೆ ಅಂಚ ಹೊಡೆದು ಇಂಚಿದೆ ಬತ್ತ ಪಾರ್ಕಿಂಗ್ ಅಲ್ಪ ಜನ ರಶ್ ಆದ ಅಂಚಿರ್ದ ಬರ ಅಂಚ ಹೊಡೆದ ಇದು ಇಂಚಿರತ್ತ ನನ್ನ ನಡಪರ ಇಪ್ಪು ಜಪ್ಪುನಾಗ ಇದು ವಿಡಿಯೋ ಅನ್ಪರ ಅಪ್ಪಜಿ ಧೂಳು ಉಂಡತ ಅಂಚ ಹೊಡೆದು ಮನ್ಪರ ಅಪ್ಪಜಿ ಚೂರಿ ಎದುರ್ಪೋದು ಮನ್ಪೆ ಇಂದೆ ಪಂಡಿಜ ನಡಪೆರಂಡು ಒಂದು ತೂಲೆ ಏತ್ ಜನ ಅಂದು ಶ್ರೀ ಪೊಲಲಿಂದ ಬರತ್ತನೆ ತಾವು ಧಾನ್ಯಡು ಬರತ್ತನೆ ಸಾಸಿವೆ ಮಾತ ಉಂಡತ ಆಯ್ತು ಇದು ಎಲ್ಲ ಮೆಗ್ಗಿಲ್ಲ ಎಂದ್ರೆ ಪೆಟಕೊಂಡು ವಿಡಿಯೋ ತುಂಬ ಜನರ ಶುಲ್ಲೆ ವಿಡಿಯೋ ದಾಂಡ ಆತಿ ತೋಜ್ಜಿರು ಕರ್ಬು ಜ್ಯೂಸ್ ಪರಂದಿಲ್ಲ ಒಂಜಿ ಚೂರ್ಲೆ ಉರಿಯರಲ್ಲಿ ಅಂದ್ರೆ ಸೀಂಟಿ ಸೀತ ಪರಂದಿಲ್ಲ ಈ ದೊಂಬುಗು ಪೂರ ಖುಷಿ ಆಗುದು ಕರ್ಬು ಜ್ಯೂಸ್ ಪರಿಯರ ಅಮೂಲ್ ದಾಖಲ ಐಸ್ ಕ್ರೀಮ್ ತಿಂದೆ ಶೋಕ್ ಆಗುದು ಎಲ್ಲ ಎನ್ನ ಮೆಗ್ಗಿಲ್ಲ ಎಡ್ಡೆ ಪರಂದಿಲ್ಲ ಒಂಜಿ ಬಾಲೆಗ್ ಹುಷಾರಿಜ್ಜಿ ಅಂಚ ವೇಷ ಪಾಡ್ದು ಕಾಸಿನ ಕಲೆಕ್ಟ್ ಅಂತಂದಿಲ್ಲೇರು ಏರಾಂಡಲ್ಲ ಪೊಲಲಿ ಜಾತ್ರೆಗೆ ಪೋದಿತ್ತು ನಾಕ್ಲೆಗ್ ಹೆಲ್ಪ್ ಮನ್ಪ್ಲೆ ಕಾರ್ದಡೆ ಪೋಂದಿಲ್ಲ ಇಲ್ಲಡೆ ಪೋಯಾರ ನನ್ನತ್ತ ವಿಡಿಯೋ ಮನ್ಪುನ ಚಾನ್ಸಸ್ ಇಜ್ಜಿ ದಯಪಂಡ ವಿಡಿಯೋ ಅನ್ಪುನಾರ ಕಕ್ಕುನ ಟುಲ್ಲೇರು ತುಯರತ ವಿಡಿಯೋ ಜನದ ರಶ್ ಇತ್ತನ ಪಂಡ ಅಲ್ಪ
ಜಾತ್ರೆ ಅಂತ ಹೊಡೆದು ಜನ ಜಾಸ್ತಿ ಇತ್ತೆ ಯೂಟ್ಯೂಬ್ದ ಕಾಸು ಬತ್ತನ ಅಂತ ಪಂಪ ನಿಕ್ಲಿ ಪ್ಲೀಸ್ ಫುಲ್ ವೀಡಿಯೋ ತೂಲೇವ ఇంక ఖుషీలా ఉంది ఇంక బేజారులా ఉంది ఇంకిత కాసు బత్తనా అందండి నీకు వీడియో తూనత ఇంక 1000 సబ్స్క్రైబ్ తిగుదండి అండ ఫుల్ వీడియೋ ಏರ್ಲ ತೂಪು ಜೇರು ನಿಖಿಲ್ ಫುಲ್ ವೀಡಿಯೋ ತೂ ಅಂದೆ ಇನ್ನ 4 ಗಂಟೆಲ್ಲ ಕಂಪ್ಲೀಟ್ ಆತಿಜಿ ಬುಕೆ ಇಂಚೆ ಇಂಕ ಕಾಸು ಬರ್ಪನೆ ಕೆಲವೇರು ತಿನ್ಪುನ ಶಾಪಿಂಗ್ పోపుನ ಪೂರ ಮಂತನ ತೂಪರ್ ಎಂದೈತಂಡಲ ಬ್ರ್ಯಾಂಕ್ ಮಂತನ ನಿಖಿಲ್ ತೂಪು ನೇಜರ್ ಎನ್ನ ವೀಡಿಯೋಗೆ ವ್ಯೂಸ್ ಏಜ್ ಎನ್ನ ಒರಿನ ವೀಡಿಯೋನ ಫುಲ್ ತೂಲೆ ಎಂಕ ಸಪೋರ್ಟ್ ಮನ್ಪ್ಲೆ ಬಾಯ್